ओम नमः शिवाय, ओम नमः शिवाय, हर हर भोले नमः शिवाय, नमः शिवाय, ओम नमः शिवाय, हर हर भोले नमः शिवाय। रामेश्वराय शिव रामेश्वराय, हर हर भोले नमः शिवाय। रामेश्वराय शिव रामेश्वराय, हर हर भोले नमः शिवाय। ओम नमः शिवाय, ओम नमः शिवाय, हर हर भोले नमः शिवाय। नमः शिवाय, ओम नमः शिवाय, हर हर भोले नमः शिवाय। जटाधराय शिव जटाधराय, हर हर भोले नमः शिवाय। ಅಶ್ವತ್ಥ ನಾರಾಯಣ ದೇವರ ಸರ್ವ ಸನ್ನಿಧಾನಕ್ಕೆ ಗೋವಿಂದಾನೆ ಗೋವಿಂದ.
ഋതുവിനുള്ളിലാരോ സ്വരപ്പെടുത്തിയോരോ നിറത്തിലുള്ള സംഗീതം രസരാഗം വിവിധ മതിതാളം പ്രകൃതിയുടെ നാളം പ്രണയമയമാനന്ദം ലയമേകം സമഭാവം ശുഭഗീതം ഓരോ ഋതുവിനുള്ളിലാരോ സ്വരപ്പെടുത്തിയോരോ നിറത്തിലുള്ള സംഗീതം രസരാഗം വിവിധ മതിതാളം പ്രകൃതിയുടെ നാദം പ്രണയമയമാനന്ദം ലയമേകം സമഭാവം ശുഭഗീതം ಮಂಜುನಾಥೇಶ್ವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ
ನಾಟಕವು ಆಮೇಲೆ ಆದರಣೀಯ ಸದ್ಭಕ್ತ ಬಂಧುಗಳೇ, ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ವೃಕ್ಷರಾಜ ಸೇವಾ ಸಮಿತಿಯ ಕಾರ್ಯಕ್ರಮ ಸುಧರ್ಮ ಸಭೆ ಸಂಪನ್ನಗೊಳ್ಳಲಿಕ್ಕಿದೆ. ಶುಕ್ಲಾಂಬರಧರಂ ವಿಷ್ಣು ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಬಿಲ್ಡಿಂಗದ ಮಿತ್ತು, ಟ್ಯಾರಿಸ್ದ ಮಿತ್ತು, ಕೆಲವು ಮರದ ಮಿತ್ತು, ಈ 10 ವರ್ಷದ ಈ ದಾಯ ಕೊಡಿಪುನೊಂದು ಪಂಡ ಕಕ್ಕೆ ಪೋದವಳು ಮಲ ವಿಸರ್ಜನೆ ಮಲ್ತಿದುಪ್ಪುನಾಗ ಅವಳು ಕೊಡಿಪುನ ಅವು 10 ವರ್ಷದ ದೈ ಕತ್ತಲ್ ಸರ ಕಡೆ ಆರಂಭಡೇ ಪಂಡೇರು ಬ್ರಹ್ಮ ವಿಷ್ಣು ಮಹೇಶ್ವರರು ಆದಿಡು ಮಧ್ಯಡು ಅಂತ್ಯಡು ಆ ಮರತ ಸಾನ್ನಿಧ್ಯಡು ಆ ತ್ರಿಮೂರ್ತಿಲು ಉಪ್ಪು ನಿರ್ದಾತ್ರನೇ ವೃಕ್ಷರಾಜ ಪನಿಪಿನ ಪುದರೈಕ್ 10 ವರ್ಷದ ಮರಕ್ ವಿಶೇಷವಾದ ನಮ್ಮ ತುಳುನಾಡು ಕಟ್ಟೆ ಪೂಜೆ ಅಂದ ಆಪುಂಡು. ಆ ಮಾತಾ ಕಟ್ಟೆಲ್ಲ ಅವು ಅಶ್ವತ್ಥದ ಕಟ್ಟೆಡೆ ಆ ಕಟ್ಟೆ ಪೂಜೆ ಆಪಿನಿ ದೇವೇರು ವರ್ಷ ಇಡೀ ಗುಂಡದ ಉಲ ಇತ್ತಂಡ ಅರ್ನ ಬಲಿ ಐಕ ಅಂಗಣದ ಉಲ ಇತ್ತಂಡಲ್ಲ. ವಾರ್ಷಿಕ ಉತ್ಸವದ ಸಂದರ್ಭಡ್ ಸವಾರಿ ಬಲಿ ಪಂಡುದು ಪುಂಡು. ಕದ್ರಿ ಮಂಜುನಾಥ ದೇವರನ್ನ 9 ದಿನದ ಜಾತ್ರೆಡು 4 ದಿನ ಸವಾರಿ ಬಲಿ. ಅವು 4 ದಿಕ್ಕಿಗೆ ಪಶ್ಚಿಮ ದಿಕ್ಕಿಂದ ಪಂಡ ಅವು ಬಿಕ್ಕಿರ್ನ ಕಟ್ಟೆ ಸವಾರಿ ಬಲಿ ಇಂದ, ದಕ್ಷಿಣ ದಿಕ್ಕಿಂದ ಪಂಡ ಮಲ್ಲಿಕಟ್ಟೆ ಸವಾರಿ ಬಲಿ. ತುಳಿ ನಮ್ಮ ಮಂಜುನಾಥ ದೇವರನ ದೇವಸ್ಥಾನದ ಒಂದು ಪರಿಕಲ್ಪನೆ ಮಲ್ಪುಲೆ ಐಟ್ ದೇವಸ್ಥಾನಡು 4 ದ್ವಾರಲುಂಡು ಬಾಕಿಲೆ ದೇವಸ್ಥಾನಗಳ. ದಕ್ಷಿಣ ದಿಕ್ಕದ ದ್ವಾರ ರಾಜಗೋಪುರಾದ ಇಂಚು ಬರ್ಪಿನ ಅವು ಮಲ್ಲಿಕಟ್ಟೆ ಸವಾರಿ ಬಲಿ. ಪಶ್ಚಿಮಗೆ ಪೋಪಿನ ಮುಂಡಾನ ಕಟ್ಟೆ ಬಲಿ, ಉತ್ತರಗೆ ಪೋಪಿನವು ಎಯ್ಯಾಡಿ. ಇಂಚ 4 ದಿಕ್ಕಿಗೆ ಜಾತ್ರೆದ 4 ದಿನ ಐತೆ. ಇನ್ನೇನು ಇಡೆ ಬತ್ತಿ ಲೆಕ್ಕನೆ ಆ 4 ಕಡೆಗೆ ಮಂಜುನಾಥ ದೇವರನ್ನ ಉತ್ಸವ ಮೂರ್ತಿ ಬರ್ಪುಂಡು. ಮಲ್ಲಿಕಟ್ಟೆ ಮುಟ್ಟ ಬರೋಂದಿತ್ತಂಡೆ ಐಕೆ ಪುದರೆ ಮಲ್ಲಿಕಟ್ಟೆ ಸವಾರಿ ಬಲಿ ಇಂದು ಮೂಲು ಆ ದೈ ನಡೆದ ಐಕೆ ಸಂಸ್ಕಾರ ಮಲ್ತದ ಒಂಜಿ ಕಟ್ಟೆ ಕಟ್ಟು ನಂಚಿನ ಸಂದರ್ಭಡ್ ಬಜಿ ಒಂಜಿ ಕಟ್ಟೆ ಕಟ್ಟಂಡ 10 ತೊಟ್ಟಿಗೆ 11 ಆಪುಂಡು. ಐಕೊಂಜಿ ಸಾನ್ನಿಧ್ಯ ಬರೋಡು ಅಂದಾಂಡ ಮಂಜುನಾಥ ದೇವರೇ ಈ ಕಟ್ಟೆಡು ಬತ್ತದು ಕುಲ್ಲೋಡು. ಈ ವಿಚಾರನ ಮೂಲ ಪ್ರಸ್ತಾಪ ಮಲ್ಪುನಾಗ ಆ ಇಡೀ ಜಮಡಿರನ ಕೂಟಕ್ಕಲು ಮಾತ ಉಲ್ಲೇರಿತ್ತು. 25 ವರ್ಷದ ದುಂಬು ಏರ್ಪುರ ಉಲ್ಲೇರಿ ಇತ್ತೀರಕ್ಕಲು ಪೂರ ಅಪಗ ಕದ್ರಿ ರಾಮಚಂದ್ರ ದೇವಾಡಿಗೇರು ಮುಕ್ತೇಶ್ವರರು ಅರಡಪೋದು ಸುರುಕು ಪಾತೇರು ಆರು ಪಂಡೇರು ದೇವರಿಡೆ ಬರೋಡು ಅಂದಾಂಡ ತಂತ್ರಿಲು ಒಪ್ಪಿಗೆ ಕೊರೋಡು. ತಂತ್ರಿಲೆಡ ಪಾತೇರ್ಲೆ ವಿಠಲ್ದಾಸ್ ತಂತ್ರಿಲನ ಅಮ್ಮೇರು ಬೇರೆ ಬೈಲ್ ತಂತ್ರಿಲೆಡ ಅಡೆ ಪೋದು ತಂತ್ರಿಲೆಡ ಪಾತೇರುಂಡು ಐತ ಒಟ್ಟಿಗೆ ತುಯ್ಯ ನಮ ಕದ್ರಿ ಯೋಗೀಶ್ವರ ಮಠದ ಅರಸುಲ್ಲ ಬರ್ಪೇರಿತ್ತೆ. ಅರಸುಲು ಅತ್ತನ ಅರಸುಲ್ನ ಪ್ರತಿನಿಧಿ ಅರ್ನ ಪಟ್ಟದ ಕತ್ತಿನ ಅರ್ನ ಕೈಟುಪ್ಪುಂಡವು 16 ವರ್ಷಗೊರ ಕದ್ರದ ಯೋಗೀಶ್ವರ ಮಠದ ಅರಸುಲು ಬದಲಾವಣೆ ಆಪೇರು ಶಿವರಾತ್ರಿ ದಾನಿ. ಆ ಅರಸುಲೇ ದೇವರನ್ನ ಸವಾರಿ ಬಲಿತ ಒಟ್ಟಿಗೆ ಬರ್ಪೇರು. ಇನ್ನ ಬೈದೇರು ಅಚ್ಯುತ ಭಟ್ರೆ ಅರಸುಲೆಗೆ ಮಾಲೆ ಪಾಡಿಯೇರು. ಅರಸುಲು ಒಪ್ಪಿಗೆ ಕೊರುಡು. ಅರಸುಲ್ನ ಒಪ್ಪಿಯಾದ ಆ ಮಲ್ಲಿಕಟ್ಟೆ ಸವಾರಿ ಬಲಿ ಇಡೆ ಬತ್ತಿ ಬೊಕ್ಕ ಈ ಕಟ್ಟೆದ ಒಂಜಿ ಸಾನ್ನಿಧ್ಯ ಒಂದು ಮಂಜುನಾಥ ದೇವರನ್ನ ಕಟ್ಟೆಲ ಆಂಡ 5 ಬೊಕ್ಕದವು ಇತಿಹಾಸ. ಆ ಜಾಗಿಡ್ ಮಸ್ತ್ ನಿರ್ಣಯಲು ರಾಷ್ಟ್ರೀಯತೆ
ರಾಷ್ಟ್ರೀಯ ಚಿಂತನೆಲು ಧಾರ್ಮಿಕ ಚಿಂತನೆಲು ನಮ್ಮ ಕರಾವಳಿದ ಬೇತೆ ಬೇತೆ ಕ್ಷೇತ್ರದ ಕಾರ್ಯಕ್ರಮಲಾನಾಗ ಆ ಕಾರ್ಯಕ್ರಮಲೆಗೆ ಪುದೆ ಕಾಣಿಕೆ ಪೋಪಿನಂಚಿನ ವ್ಯವಸ್ಥೆಡು ವೃಕ್ಷರಾಜ ಸೇವಾ ಸಮಿತಿದಕುಲು ಎದುರಿತ್ತದು ಅಕಲು ಮಲ್ದಿನಂಚಿನ ಆ ಧಾರ್ಮಿಕ ಸೇವೆ ಐಕೊಂಜಿ ಅಭಿನಂದನೆ ಕೊರೋಡು ಮಲ್ಲ ಇನ್ಕಮ್ದಕುಲತ್ತೆ ಐಟ್ ಸಕ್ರಿಯರಾದಿತ್ತಿನಕುಲು ಆಂಡ 10 ವರ್ಷದ ಮರತ್ತ ಮುದೇಲೆಡು ನಿತ್ಯಲಾ ಬತ್ತದು ಅಕಲ್ನ ಬಂಜಿದ ಗುಜ್ಜನ್ಬೇಗೆ ಅಕಲು ಬೆನ್ಪಿನಂಚಿನ ಪೊರ್ತುಡ್ಲ ಹೆಚ್ಚಿನ ಸಮಯ ಅಕಲ್ನ ಜೀವನದ ಹೆಚ್ಚಿನ ಸಮಯ ಐತೆ 25 ವರ್ಷ ಮಸ್ತ್ ಬಡ್ತು ನಿಕಲು ಓಲಿತ್ತಿನಿಂದಿಕೆಂಡು 10 ವರ್ಷದ ಮರತ್ತ ಅಂದ ಅವು ಆರೋಗ್ಯನ ಕೊರ್ಪಿನಂಚಿನ ಒಂಜಿ ವಿಶೇಷವಾಯಿನ ಸಾನ್ನಿಧ್ಯ ಅದು ಉಳಿದು ಬೈದನು ಮಾಜಿ ಮೇಯರ್ ಸುಧೀರ್ ವೈದ್ಯರು ಅದನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚಿನ ವೃಕ್ಷರಾಜ ಕಟ್ಟೆಡು ಇನೇ ಐತ ಒಂಜಿ ಜೀರ್ಣೋದ್ಧಾರ ಆದ ಕಟ್ಟೆದ ಜೀರ್ಣೋದ್ಧಾರ ಆದ ಅನ್ನದಾನ ಬೇತೆ ಬೇತೆ ಧಾರ್ಮಿಕ ಸತ್ಕರ್ಮಲ್ ನಡತಲು ದಕ್ಷಿಣ ದಿಕ್ಕುಡು ಪುನು ಜುಮಾದಿ ಒಂದು ಬೇರೆ ರಸ್ತೆ ಮೂಲೊಂಜಿ ತೀರ್ಥ ರಸ್ತೆ ಹೋಗ್ಕೊಂಡು ಅವು ಪೋದು ಕದ್ರಿ ದೇವಸ್ಥಾನಕ್ಕೆ ಪೋನಾಗ ಐಟು ಒಂಜಿ ಸಾನ ತಿಕ್ಕೊಂಡು ಐಕೆ ಅವು ಕಂಚಿ ದೀಪಲೆ ಸ್ಥಾನ ಅಂದ ಪುದರ್ ಕೆರ್ಪುದ ಸ್ಥಾನ ಅಂದೆಲ್ಲ ಪುದರ್ ಐಕೆ ಮಂಜುನಾಥ ದೇವರನ ಸುರೂತ ದಿನದ ಜಾತ್ರೆ ದಾನಿ ಕೊಡಿ ಏರುಂಡು ಪಂಡ ಗರುಡೆ ಏರಿ ಬೊಕ್ಕ ಕಂಚಿ ದೀಪನ ಪೊತ್ತಾಯರೆ ಉಂಡು ಆ ಕಂಚಿ ದೀಪನ ಪೊತ್ತಾವಡುಂದಾಂಡ ಈ ಸಾನಡುಪ್ಪುನಂಚಿನ ಮರ್ಲು ಜುಮಾದಿ ಅವು ಮಾನೆಚ್ಚಿಡು ಅಡೆ ಪೋದು ಆ ಕಂಚಿ ದೀಪನ ಪೊತ್ತಾವನ ಕದ್ರಿ ಕೆಳಗಿನ ಮನೆ ಕುಟುಂಬದ ಕೆಲ್ನ ಆ ಒಂಜಿ ಸೇವೆ ಪ್ರದೀಪ್ ಕುಮಾರ್ ಕಲ್ಕೂರ್ರು ಇದು ವೇದಿಕೆ ಬರೋಡು ಮಂಜುನಾಥ್ ದೇವರನ ಆ ಸಾನ್ನಿಧ್ಯಡ್ ಟ್ರಸ್ಟಿಲಾದ 6 ಪಕ್ಕ ಟ್ರಸ್ಟಿ ಆದಿತ್ತೇರು 25 ವರ್ಷದ ದುಂಬು ಅಂಚಾದ ವೃಕ್ಷರಾಜ ಸೇವಾ ಸಮಿತಿಗೊಂಜಿ ಸಾನ್ನಿಧ್ಯ ಬರಿಯರೆ ಪ್ರದೀಪ್ ಕಲ್ಕೂರ್ಯರ್ನ ಕೊಡುಗೆಲ್ನ ಈ ಸಂದರ್ಭಡ್ ನೆನಪು ಮಲ್ಪುವೇನೆ ಅಂಚ ಮರ್ಲು ಜುಮಾದಿ ಉಪ್ಪುನಂಚಿನ ಸಾನ ಮೂಲುಂಡು ಒಂದು ದಕ್ಷಿಣ ದಿಕ್ಕಿಡು ಕಂಚಿ ದೀಪಲೆ ಪೊತ್ತ ಒಡುಂದಾಂಡ ಮರ್ಲು ಜುಮಾದಿ ಅವಳು ಸಾನ್ನಿಧ್ಯ ಇತ್ತಿದು ಮರ್ಲು ಜುಮಾದಿಯೇ ಆ 14ಮ ಅಂಕಣದ ಕಂಚಿ ದೀಪಲಿನ ವರ್ಷ ಹೊರ ಮಾತ್ರ ಪೊತ್ತಾಯರೆ ಆ 14ಮ ಅಂಕಣಲ ಅವಿನ ಅರ್ಲಾವುನ ದಿನ ಮಕರ ಸಂಕ್ರಾಂತಿ ದಾನಿ ರಾತ್ರಿ ಒಂದು ದಕ್ಷಿಣ ದಿಕ್ಕು ಅಂಚನೆ ಪಶ್ಚಿಮ ದಿಕ್ಕಡು ಅರಸು ಪುಲಂದಾಯ ಎಂದು ಅವು ಬಿಜಯಿ ಚರ್ಚ್ದ ಆ ಪರಿಸರ ಡೈಕ್ ಅರಸು ಪುಲಂದಾಯೆ ಅಡೆ ಸಾನದ ಗುಡ್ಡೆ ಎಂದೇ ಪುದರ್ ಅಂಚನೆ ಎಯ್ಯಾಡಿ ಒಳಗುಡ್ಡೆ ಜಾರಂದಾಯೆ ಎಂದುಂಡು ಅವಳ ಕದ್ರಿ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ದೈವ ದೇವಸ್ಥಾನದ ಎದುರುಡು ಮಿತ್ತು ಜಯಮಾರುತಿ ವ್ಯಾಯಾಮ ಶಾಲೆ ತೋಜುಣ್ಣಂಕ ಐಟು ಒಂತೆ ದುಂಪೋಂಡ ಅವಳು ಸ್ಮಶಾನದ ಬರೀಟ್ ಅವಳೊಂಜಿ ಸಾನ ಉಂಡವು ಮಲರಾಯ ಸಾನ ಅಂತ ಕದ್ರಿ ದೇವಸ್ಥಾನದ ಉಲ ಇಟ್ಲ ಮಲರಾಯನ ಸಾನ್ನಿಧ್ಯ ಉಂಡು ಐತ ಭಂಡಾರದ ಇಲ್ಲುಪ್ಪುನು ಕದ್ರಿ ಕಂಬ್ಳಡ್ ಆ ಕದ್ರಿ ಕಂಬ್ಳದ ಗಾಂದೊಟ್ಯದ ಇಲ್ಲರ್ದು ಮಲರಾಯೆ ದೇವಸ್ಥಾನಕ್ಕೆ ದಿಬ್ಬ ನಡು ಬರ್ತದು 9 ದಿನದ ಜಾತ್ರೆಡು ಇತ್ತದು 5 ಬೊಕ್ಕ ಮಲರಾಯಗೆ ನೇಮ ಆಪಿನಂಚಿನ ಸಂಪ್ರದಾಯ ಮುಂದೆ ನಾನು ದಾಯ ಪನ್ಪೆ ಅಂದು ಪಂಡ ದೇವಸ್ಥಾನದ 4 ದಿಕ್ಕದ ಆ ಭಕ್ತರ್ನ ಕೆಲೆಗೆ ಬೇತೆ ಬೇತೆ ಸಂದರ್ಭಡ್ ಆ ದೇವಸ್ಥಾನದ ಕಾರ್ಯಕ್ರಮಡ್ ಪಾಲು ಪಡೆಯುವನ ಒಂಜಿ ಅನಿವಾರ್ಯತೆದ ಒಂಜಿ ವ್ಯವಸ್ಥೆ ದುಂಬುದ ಕಾಲಡ್ದಿಂಚಿ ಇತ್ತಿನ ಅಂಚಾದ ಮಲ್ಲಿಕಟ್ಟೆ ಸವಾರಿ ಬಲಿಯಿಂದ ಬಂದಾಗ ನಂಗೆ ದೇವಸ್ಥಾನದ ದಕ್ಷಿಣ ಭಾಗದ ಈ ಪರಿಸರದ ಕೆಲೆಗೆ ಪೂರ ಅವೊಂಜಿ ಮಲ್ಲ ಉತ್ಸವ ಅಂಚಿನ ಉತ್ಸವದ ನಮ್ಮ ಪಾಲ್ದೆ ತೊಂದ ಕದ್ರಿ ಜಾಸ್ತದ 1 ದಿನದ ಮಾತ್ರ ಉತ್ಸವತ್ತು ನಂಗೆ 9 ದಿನದ ಜಾತ್ರೆಲ್ಲ ನಂಗೆ ಸಂಬಂಧಪಡ್ನ ಅಣ್ಣೆ ಪಂಡೆ ನಲ್ಕನೆ ತನ್ನ ಬಂಜಿದ ಗುಜ್ಜಾರಮೆಗೆ ಟೆಂಪೋ ಚಾಲನೆ ಮಲ್ಪನೆ ತೊಟ್ಟಿಗೆ ನಿರಂತರವಾದ ವೃಕ್ಷರಾಜನ ನಿರಳಿಕ್ಕದು ಆ ದೇವರನ ಸೇವೆನ ಕದ್ದಿರೆ ಮಂಜುನಾಥನ ಇಡೆ ಬರ್ಪುನಂಚುತ್ತನ ಸಂದರ್ಭಡು ಸೇವೆ ಮಲ್ಪುನಂಚುತ್ತನ ವೃಕ್ಷರಾಜ ಸೇವಾ ಸಮಿತಿ ಗೌರವಾನ್ವಿತ ಮಾಧವಣ್ಣೆ ಬೊಕ ಮಾತಾ ಬಿನ್ನೆರ್ಲ ಒಟ್ಟಾದೆ ಮಾತಾ ಸಮಿತಿದಗಳು ಒಟ್ಟಾದೆ ಬಿನ್ನೆರ್ನ ಸಮಕ್ಷ ಮಾಡು ಅರೆಗೆ ನೆಂಪು ಕಾಣಿಕೆ ದೊಟ್ಟಿಗೆ ಫಲ ಕಾಣಿಕೆ ಕೊಡ್ತು ನೆಂಪು ಕಾಣಿಕೆ ಅಡ್ಡ ಉಂಟು ಬರೀ ಕಾವ್ಯಕ್ಕೆ ಒಂಜಿ ಪ್ರೀತಿದ ತಮ್ಮನ ಉಡಲನ್ನು ಪ್ರೀತಿಡೆ ಅಭಿನಂದನೆ ಮಲ್ಪಡು
ಅಕಲ್ನ ಸೇವೆ ನಿರಂತರವಾದ ಸಮಾಜಕ್ಕೆ ಇಪ್ಪಡು ಕದಿರೆ ಮಂಜುನಾಥ ಸ್ವಾಮಿ ಆ ವೃಕ್ಷರಾಜೆ ನಿರಂತರವಾದ ಆರೋಗ್ಯ ನೆಮ್ಮದಿ ಸಂಪತ್ತೊಟ್ಟಿಗೆ ಆಕಲನ್ನು ಕಾತೊನಡೆ ಪಣದ ಪ್ರಾರ್ಥನೆ ಮಲ್ತೊಂದು ಕದ್ರಿದ ಮಂಜುನಾಥ ದೇವರು ಪಣದಂಡ ಬಹುಶಃ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಹತ್ತು ಸುಮಾರು 1000 ಸೀಮೆದ ಒಡೆಯ ಎಂದು ಪನ್ಪೇರು ಆರ್ನ ಈ ಜಾತ್ರೆದ ಮಹೋತ್ಸವದ ಶುಭ ಸಂದರ್ಭಡು ಮೂಲೊಂಜಿ ಅಶ್ವತ್ಥ ಕಟ್ಟೆನು ಬಾರಿ ಪೊರ್ಲೋಡು ಐನು ಕಟ್ಟುನ ಮುಖಾಂತರ ಅಶ್ವತ್ಥದ ಮರಕ್ಕೆ ದಿನೋಲ ಒಂಜಿ ಪೊರ್ಲೋಡು ಮಾತೆರ್ಲ ಬತ್ತದ ಐಕೆ ಸೇವೆ ಮಲ್ತದೆ ಐಕೆ ಬಲಿ ಬತ್ತನಿಂದಾಂಡ ಸುತ್ತು ಬತ್ತನಿಂದಾಂಡ ಐಟು ತಿಕ್ಕು ನಂಜಿನ ಆಕ್ಸಿಜನ್ ಆದುಪ್ಪು ನಂಗೆ ಬರ್ಪಿನಂಜಿನ ಕಷ್ಟ ಕಾರ್ಪಣ್ಯಲು ಪೂರ ಅವು ದೇವೇರ್ನ ಅನುಗ್ರಹಡು ನಿವಾರಣೆ ಆಪುನಿಗೆ ನಮ್ಮ ಹಿರಿಯರ ನಕಲು ಬಾರಿ ಪೊರ್ಲುದ ಪಾತೆರ ಪಂತೇರು ಎಂಜಿನ ಪಂಡಂದಾಂಡ ವೃಕ್ಷಕ್ಕಲ್ಲ ವೃಕ್ಷದ ಫಲವು ನದಿಯ ನೀರು ನದಿಗಲ್ಲ ಸಂತನ ಬದುಕು ಸಂತನಿಗಲ್ಲ ಅದು ಲೋಕದ ಹಿತಕ್ಕೆ ಬಂದದು ಬಹುಶಃ ಈ ಪಾತೆರ ಇನೇ ವೃಕ್ಷರಾಜ ಸೇವಾ ಸಮಿತಿದಾಗಲಿಗೆ ಸಂದುಡು ಬಣಿಯರೆ ಬಾರಿ ಸಂತೋಷ ಪಡೆಪೆ ದಯ ಬಣ್ಣದಾಂಡ ಮುಕುಲು ಮಲ್ಪುನಂಜಿನ ಸೇವೆ ಒಂದು ಅಕಲ್ನ ಸ್ವಾರ್ಥಕ್ಕೋಸ್ಕರ ಹತ್ತು ನಮ್ಮ ಹಿಂದೂ ಸನಾತನವಾಯಿನ ಹಿಂದೂ ಸಮಾಜದ ಸಂಸ್ಕೃತಿ ಸಂಸ್ಕಾರನ ಒರಿಪವನ ಒಟ್ಟಿಗೆ ಆ ಮಂಜುನಾಥ ದೇವರನ್ನ ಒಂಜಿ ಸೇವೆ ಮಲ್ಪುನಂಜಿನ ಮಾತೆರ್ಲ ಒಟ್ಟು ಸೇರಿದೆ ಸೇವೆ ಮಲ್ಪುನಂಜಿನ ಯೋಗ ಭಾಗ್ಯನು ನಂಗೆ ಮಾತೆರ್ಲ ಒದಗಾದ ಕೊಡ್ತೇನೆ ಐಕೆ ವಿಶೇಷವಾದ ಈ ಸಂದರ್ಭದು 25 ವರ್ಷದಿಂಚ ಈ ಒಂಜಿ ಸೇವೆ ಕೊರ್ನಂಜಿನ ವೃಕ್ಷರಾಜ ಸೇವಾ ಸಮಿತಿ ಮಕ್ಕಳಿಗೆ ವಿಶೇಷವಾದ ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ ಈ ವೃಕ್ಷರಾಜ್ಯ ಸೇವಾ ಸಮಿತಿದ ಮಾಜಿ ಗುರ್ಕಾರ್ಲ ನಮ್ಮ ಅಂದಾರು ಅಂಚಾದ ಅರಣ್ಯ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಬಂದುಳೆ ಪೊರ್ತು ನಮನ ಕಾಪುಜಿ ನಮ ಪೊರ್ತುನ ಕಾಪುಡು ದೇವರೇ ಭಕ್ತಿದೊಟ್ಟಿಗೆ ಪ್ರಕೃತಿದ ಮಿತ್ತಿಲ ಭಕ್ತಿ ಪಡು ಗೋವುದ ಮಿತ್ತಿಲ ಭಕ್ತಿ ನಮ್ಮ ಮಿತ್ತಿ ಯಪಲ ಇಪ್ಪಡು ಪಣಪನ